ಲಕ್ಷ್ಮೀ ನರಸಿಂಹ ದೇವಸ್ಥಾನ ಕೋಟ್ರಗುತ್ತು ಅಮ್ಲಮಗರು ಮುಲ್ಪ ಒಂಜಿ ಸಂಸ್ಕೃತಿ ಹಿಂದೂ ಧರ್ಮದ ಸಂಸ್ಕೃತಿ ಒರಿಪೋಡು ಪನ್ಪುನ ಉದ್ದೇಶೋಡು ಮಂಜುನಾಥ ಆಚಾರ್ಯ ಬೇರೆ ರಡ್ಡು ಸಾರತ್ತ ಐನನ ಇಸ್ವಿಡ್ ಒಂಜಿ ಬಾಲಗೋಕುಲ ಪನ್ಪುನ ಒಂಜಿ ಭಜನದ ತಂಡನು ಒಂಜಿ ತಯಾರು ಮಾಡ್ತೇರು ಪಂಡ ಜೋಕುಲ್ನ ಒಂದು ನಿಜವಾದಲ ಭಾರಿ ಖುಷಿತ ವಿಷಯ ಇಂಚಿನ ವಿಷಯ ಓಲ್ಲ ಆಯರ ಸಾಧ್ಯನೇ ಇಜ್ಜಿ ದಾಯಿ ಪಂಡ ಒಂಜಿ ಪ್ರತಿ ಒಂಜಿ ವಿಷಯಗುಲ ಬಾಕಿ ದೇಕ ಜೋಕುಲನೆ ಕಡಪಡಿರು ಗೊಬ್ಬರೆ ಹಂಡ ಒಂಜಿ ಭಜನೆ ತಂಡನು ಒಂಜಿ ಕಟ್ಟೋಡು ಅಂಡ ಅವು ಮಲ್ಲ ವಿಷಯ ಅಂಚಿನ ಒಂಜಿ ತಂಡನು ನಮ್ಮ ಮಂಜುನಾಥ ಆಚಾರ್ಯ ಪನ್ಪುನಾರು ನಿಸ್ವಾರ್ಥ ಭಾವನೆಡು ರಡ್ಡು ಸಾರತ್ತ ಐನೈಸ್ಬಿಡು ನಮ್ಮ ಲಕ್ಷ್ಮೀ ನರಸಿಂಹ ದೇವಸ್ಥಾನ ಮಲ್ತೇರು ಅವೆಡ್ದು ಬೊಕ್ಕ ಅವೇನು ಸಾಧಾರಣ ನಡಪ ಒಂದು ಬತ್ತೀರು ಐದು ಬೊಕ್ಕ ಮಮತಾ ಬೊಕ್ಕ ರಕ್ಷಿತ ಬೊಕ್ಕ ಸುಪ್ರೀತ ಪನ್ಪುನಕಲು ರಕ್ಷಿತ ಅಕ್ಷತ ಸುಪ್ರೀತ ಮಮತಾ ಪನ್ಪುನಕಲು ಮೂಜಿ ಜನದೇನು ದುಂಬುಕೊನೆಯರು ದುಂಬುಕೊನದು ಇನಿಗೆ ಸಾಧಾರಣ ಮಸ್ತ್ ವರ್ಷನೇ ಅಂಡ ಅಂಚಾಯನ ಹಿಡಿದು ಬೊಕ್ಕ ಈ ಭಜನೆ ತಂಡ ದುಂಬು 10 ಜನ ಐತನ ಜೋಕುಲು ಇನಿಗೆ 45 ಜೋಕುಲು ನೆಡು ಒಟ್ಟಾತೇರಿದ ಪಂಡ ನಿಜವಾದಲ ಒಂದು ಭಾರಿ ಒಂಜಿ ಖುಷಿತ ವಿಷಯ ಒಂದು ಭಾರಿ ಖುಷಿತ ವಿಷಯ ದಯ ಪಂಡಗ ನಮ್ಮ ನೇಟು ಒಂಜಿ 45 ಜೋಕುಲು ಒಟ್ಟಾತೇರು ಇನಿ ಭಜನೆ ತಂಡಡು ಉಳ್ಳೇರಿಂದ ಪಂಡ ನಿಜವಾದಲ ಖುಷಿತ ವಿಷಯ ಹೈಕ್ ಬೋಡದು ಇನಿ ಒಂಜಿ ಎಲ್ಲಿ ಒಂಜಿ ಸಭಾ ಕಾರ್ಯಕ್ರಮ ಮಲ್ತದು ಯೋಗೀಶ್ ಪೂಜಾರಿ ಪನ್ಪುನಾರು ಆ ಜೋಕ್ಲಿಗೆ ಪೂರೈಗಳ ಒಂಜಿ ಸಮವಸ್ತ್ರನು ಕೊರಡು ಪನ್ಪುನ ಒಂಜಿ ಉದ್ದೇಶ ಎಡ್ಡೆ ಉದ್ದೇಶವನ್ನು ತೀದು ಇನಿ ಒಂಜಿ ಈ ಭಜನೆ ಸಪ್ತಾಹದ ದಿನತಾನಿ ಒಂಜಿ ಜೋಕ್ಲೆಗು ಆ ಒಂಜಿ ಡ್ರೆಸ್ಸನ್ನು ಕೊರಡು ಪನ್ಪುನಂಚಿನ ಉದ್ದೇಶವನ್ನು ತೀತೇರು ಹೈಕ್ ಬೋಡದು ಒಂಜಿ ಎಲ್ಲಿ ಒಂಜಿ ಸಭಾ ಕಾರ್ಯಕ್ರಮ ಲೆಕ್ಕ ಒಂಜಿ ಗಣ್ಯ ವ್ಯಕ್ತಿಗಳನ್ನು ಇದ್ದೇರು ಒಂಜಿ ಏರು ಪಂಡ ನಮ್ಮ ಊರ್ದ ಒಂಜಿ ಹಿರಿಯ ವ್ಯಕ್ತಿ ನರಸಿಂಹ ಪಕ್ಕಲ ದಯ ಮಲ್ತದು ಆರು ವೇದಿಕೆಗೆ ಬರಡು ಬಂದಕ್ಕೆ ಏನೊಂದಿಲ್ಲ ಅಂಚೆನೆ ನಮ್ಮ ಲಕ್ಷ್ಮೀ ನರಸಿಂಹ ಸೇವಾ ಸಮಿತಿದ ಗೌರವ ಅಧ್ಯಕ್ಷರಾಯಣಂಚಿನ ಸುಕುಮಾರ್ ಪೂಜಾರಿ ದಯಮಲ್ತದ ವೇದಿಕೆಗೆ ಬರಡು ಬಂದೆ ಅನ್ಕೇನೊಂದಿಲ್ಲ ಅಂಚೆನೆ ಭಾರಿ ಮಲ್ಲ ಕಾರ್ಯಕ್ರಮವನ್ನು ದಿವೊಂದು ನಂಚಿನ ಒಂಜಿ ಮಲ್ಲ ವ್ಯಕ್ತಿಯಿಂದ ಯಾನು ನಿಜವಾದ ಎಂಕ್ ತಿಗಲೆ ಬೊಟ್ಟದು ಬನ್ಪೆ ಆ ಜನ ಮಲ್ಲ ವ್ಯಕ್ತಿ ದಯ ಬಂದಾಗ ಇಂಚಿನ ಕಾರ್ಯಕ್ರಮ ಒಂಜಿ 7 ದಿನದ ಸಪ್ತಾಹದ ಇದು ಮಲ್ತನಂಚಿನ ಒಂಜಿ ಮಲ್ಲ ವ್ಯಕ್ತಿಯಿಂದೇ ಬಂದಲ್ಲ ಎಂಕ್ ಮನಸ್ಸಿಗೆ ಭಾರಿ ಖುಷಿ ಇಟ್ಟು ಬನ್ನೊಂದುಲ್ಲೆ ಮಂಜುನಾಥ ಆಚಾರ್ಯ ಬೇರೆ ಒಂಜಿ ವೇದಿಕೆಗೆ ಬರೋಡು ಅಂಚನೆ ನಮ್ಮ ದೇವಸ್ಥಾನಡು ಒಂಜಿ ಕಾರ್ಯಕ್ರಮ ಆಪುಂಡಲ್ಲ ಲಕ್ಷ್ಮೀ ನರಸಿಂಹ ಫ್ರೆಂಡ್ ಸರ್ಕಲ್ ಪನ್ಪುನಂಚಿನ ಒಂಜಿ ತಂಡ ನೇಕ್ ಸಪೋರ್ಟ್ ಆದುಂಡು ಪ್ರತಿ ಒಂಜಿ ವಿಷಯಗಳ ಜವಣಿಯರು ಪಂಡ ಲಕ್ಷ್ಮೀ ನರಸಿಂಹ ಸೇವಾ ಸಮಿತಿಗೆ ಒಂದು ಆಪನಗಳು ಪಂಡ ಲಕ್ಷ್ಮೀ ನರಸಿಂಹ ಫ್ರೆಂಡ್ ಸರ್ಕಲ್ ಅಂದು ಆಯ್ತು ಒಂಜಿ ಅಧ್ಯಕ್ಷರು ಸತೀಶ್ ಬೇರೆ ದಯಮಲ್ತದ ವೇದಿಕೆಗೆ ಬರೋಡು ಬಂದೆ ಅನ್ಕೇನೋದಿಲ್ಲ ನಿಜವಾದಲ ಒಂಜಿ ಶಾಲೆ ಟೀಚರ್ ಉಪ್ಪೇರು ಅವು ವಿಷಯ ಎತ್ತು ಭಜನೆ ಕಲ್ಪವನಿಂದ ಪಂಡ ಅವು ಅಕಲ ನಿಸ್ವಾರ್ಥ ಒಂಜಿ ಸೇವೆ ನಿಜವಾದಲ ದಯ ಪಂಡ ಜೋಕುಲು ನಮ್ಮ ಹಿಂದೂ ಧರ್ಮ ಒರಿಯೋಡು ಹಿಂದೂ ಧರ್ಮ ನಲ್ಲ ದುಮ್ಮುಪೋಡು ಹಿಂದೂ ಧರ್ಮ ಒರಿಯೋಡು ಪಂಡ ವೈಟ್ ಒರಿಯೋಡು ಭಜನೆಡು ಒರಿಯೋಡು ಆ ಧರ್ಮ ಒರಿಯೋಡು ಪಂಡ ಉದ್ದೇಶೋಡು ಬೋಡಾದು ನಿಸ್ವಾರ್ಥ ಸೇವೆ ಸಲ್ಲಿಸೋಣ ನಂಚಿನ ಮೂಜಿ ಜನ ಟೀಚರ್ನಗಳು ದಯಮಲ್ತದ ವೇದಿಕೆಗೆ ಬರೋಡು ನಂಚಿನ ವ್ಯಕ್ತಿ ಯೋಗೀಶ್ ಪೂಜಾರಿ ಪಂಡ ನಿಜವಾದಲ ಪಂಡ ಈತ್ 40 ಜೋಕ್ಲೆಗೆ ಒಂಜಿ ಸಮವಸ್ತ್ರ ದಾಯಕೋರುಡು ಪಂಡ ಒಂಜಿ ಐಟ್ಲ ಒಂಜಿ ಉದ್ದೇಶ ಉಂಟು ಇಂಜ ಪಂಡ ಪ್ರತಿ ಒರಿ ಒಂಜೊಂಜಿ ನಮ್ಮನದ ಡ್ರೆಸ್ ಬಾರ್ದು ಕುಲ್ದುಪ್ಪೇರು ಜೋಕುಲು ಅಪಗ ಒರಿ ಮಲ್ಲಾಯಿ ಒರಿ ಪಾಪದೆ ಅವು ಇಜ್ಜಿ ಪೂರೇರ್ಲ ಒಂಜೇ ಡ್ರೆಸ್ ಬಾರ್ಡು ಪನ್ಪುನ ಒಂಜಿ ಉದ್ದೇಶಡು ಯೋಗೀಶ್ ಪೂಜಾರಿ ಪನ್ಪುನಾರು ಒಂಜಿ ಜೋಕ್ಲೆಗೆ ಸಮವಸ್ತ್ರ ಕೊಡ್ತೇರು ಆರು ದಯಮಲ್ತದ ವೇದಿಕೆಗೆ ಬರೋಡು ಬಂದಕ್ಕೇನದಿಲ್ಲ ಸಮವಸ್ತ್ರ ಒಂಜಿ ವಿತರಣೆ ಮಲ್ಪುನಂಚಿನ ಒಂಜಿ ಐಕೆ ಬಾಡದು ರಡ್ಡು ಪಾತೆರನ್ನು ಮಂಜುನಾಥ ಆಚಾರ್ಯರು ಒಂಜಿ ರಡ್ಡು ಪಾತೆರಡು ಬಂದೆ ಅನ್ಕೇನೊಂದಿಲ್ಲ ಈ ವಿಷಯಡು ಶ್ರೀ ಲಕ್ಷ್ಮೀ ನರಸಿಂಹ ದೇವರನ್ನು ಮನಸಾರೆ ಎನ್ನೊಂದು ಅಂಚನೆ ವೈದ್ಯನಾಥ ದೇವರನ್ನ ಮನಸಾರೆ ಎನ್ನೊಂದು ಇನಿ ಮಲ್ತಿನ ಕಾರ್ಯಕ್ರಮನು ಇಂಜ ಪಂಡ ನಮ್ಮ ಯೋಗೀಶ್ ಸಾಲ್ಯಾನ್ ಬೇರೊಂಜಿ ಜೋಕ್ಲೆಗ್ ಸಮವಸ್ತ್ರ ಕೊರೋಡು ಪಂಡದು ತೀರ್ಮಾನ ಮಲ್ತೇರು ಅವೇ ಪ್ರಕಾರ
ಇನ್ನು ಜೋಕ್ಲೆನ ಮಾತೆಲ್ಲ ಎತ್ತದು ಆರು ಸಮವಸ್ತ್ರನ ಎಂಕ್ಲೆನ ಮುಖಾಂತರ ಮಾತ ಜೋಕ್ಲೆಲ್ಲ ಕೋರ್ಡು ಬಣ್ಣ ತೀರ್ಮಾನ ಮಾಡ್ತೇರು ಆಯ್ಕೆ ಎಂಕ್ಲು ಸೇವಾ ಸಮಿತ ಪರವದಿ ಅನ್ನು ಅವರಿಗೆ ಮಸ್ತ್ ಧನ್ಯವಾದ ಕೊರೊಂದುಲ್ಲೆ ಬಕ್ಕೊಂದು ವಿಷಯ ಮಂಡ ಬಾಲಗೋಕುಲ ಪನ್ಪಣ ಈ ಭಜನಾ ಸಂಘ ಆವ 2005 ಯಾನು ಚೌತಿದಾನಿ ಪ್ರಾರಂಭ ಮಲ್ತೆ ಅವು ನರಸಿಂಹ ಆಲ್ವ ಮೇರಡ ಅರಡ ಕೇಂದ್ರ ಅನ್ನ ಮಾರ್ಗದರ್ಶನ ಮುಖಾಂತರ ಏನು ಪ್ರಾರಂಭ ಮಲ್ತೆ ಅದಕ್ಕೆ ಮಾತಾ ಎಂಗ್ಲನ ಎಲ್ಲೆನ್ ಫ್ರೆಂಡ್ಸ್ ಸರ್ಕಲ್ದ ಜವಣಿರಾವಡು ಸೇವಾ ಸಮಿತಿ ಸದಸ್ಯರಲ್ಲ ಮಾತೆಲ್ಲ ಎಂಕ ಐಕ್ ಸಹಕಾರ ಕೊಡ್ತೇರು ಬೊಕ್ಕ ನೆಟ್ ನಮ್ಮ ಜಗನ್ನಾಥ್ ಚೌಟ ಬೇರ್ಲ ಎಂಕ್ ಅಪ್ಪ ಪಂದಿತ್ತೇರು ದಾದಾಂಡ್ಲ ಈ ಭಜನಾ ಕಾರ್ಯಕ್ರಮ ದುಂಬು ಪಾಯರ ಸಹಕಾರ ಬೋರ್ಡ್ ನೆಕ್ ಏನು ಹೆಚ್ಚಿನ ರೀತಿಯಲ್ಲಿ ಏನು ಸಹಕಾರ ಕೊರ್ಪೆ ಐಕ್ ಎನ್ನ ಮಸ್ತ್ ಬೆಂಬಲ ಉಂಡಲ್ನ ಪಂತೇರು ಆಂಡ ಎಂಕ್ಲಿಗೆ ಬಾಕಿದ ರೀತಿ ಅರೆ ಸಹಕಾರ ಕೊಡ್ತೇರು ಅಂಚೆನೆ ಇನ್ನು ನಮ್ಮ ವೇದಿಕೆಡ್ ನರಸಿಂಹ ಪಕ್ಕಳೊಳ್ಳೇರು ಬೊಕ್ಕ ಎಂಕ್ಲೆನ ಸೇವಾ ಸಮಿತಿದ ಗೌರವ ಅಧ್ಯಕ್ಷರಾಯಿನ ಸುಕುಮಾರ್ ಎ ಸಾಲಿಯಾನ್ ಉಳ್ಳೇರು ಎನ್ ಫ್ರೆಂಡ್ ಸರ್ಕಲ್ದ ಅಧ್ಯಕ್ಷರಾಯಿನ ಸತೀಶ್ ಪೂಜಾರಿ ಮಕ್ಕಳ ಮಾತೆರೆಗಳೇನು ಈ ವೇದಿಕೆಡ್ ಆಕ್ಲೆಗ್ ಸ್ವಾಗತ ಕೊರೊಂದುಲ್ಲೆ ಅಂಚನೆ ಎಂಕ ಪಾತೆರ ಅವಕಾಶ ಕೊರ್ನ ಅಶೋಕ್ ಎನ್ ಶೆಟ್ಟಿ ಬೊಕ್ಕ ಯೋಗೀಶ್ ಎ ಸಾಲಿಯಾನ್ ಬೇರೆಗೆ ಧನ್ಯವಾದ ಕೊರ್ದೇನ ಪಾತೆರಡು ಮುಕ್ತ ಗೌರವ ಅಧ್ಯಕ್ಷರಾಯನಂಚಿನ ಸುಕುಮಾರ್ ಪೂಜಾರಿ ಒಂಜಿ ರಡ್ಡು ಪಾತೆರಡು ಬಂದು ಎಂಕಲೆ ಕೊಂಚ ಆಸೆ ಲಕ್ಷ್ಮೀನಾಥ ಸೇವಾ ಸಮಿತಿದ 40ನೇ ವರ್ಷದ ಈ ಭಜನಾ ಅಖಂಡ ಭಜನಾ ಸಪ್ತಾಹದೊಟ್ಟಿಗೆ ಈ ಬಾಳಗೋಕುಲದ ಜೋಕ್ಲೆಗೆ ಕೊರ್ಪಿನಂಚಿನ ಅಂಗಿದ ನೆಲ್ಲ ಕಾರ್ಯಕ್ರಮ ನಮ್ಮ ಭಾಗವಹಿಸಿದ ಮುಕ್ಲೆ ಇತ್ತಿನ ವೇದಿಕೆ ಇತ್ತಿನ ಮಾತಿನ ಸ್ವಾಗತ ಅಂತಂದು ಈ ಬಾಳ ಗೋಕುಲದ ಜೋಕ್ಲೇನೆ ವಾರೇತಿ ಬರ್ಪೇರು ಬಂಡ ಅಕ್ಕಲ್ನ ಇಲ್ಲದ ಅಕ್ಕಲ್ನೆಲ್ಲ ಪ್ರೋತ್ಸಾಹ ಅತ್ಯಗತ್ಯ ಅಂಚಾದುಪ್ಪನಾಗ ಇಲ್ಲದ ಅಕ್ಕಲಿಗೆ ನಮ್ಮ ದುಮ್ಮತ್ತವಾದ ಅಭಿನಂದನೆ ಕೊರಡಾಪನ ದಯಬಂಡ ಇಲ್ಲಿ ಜೋಕ್ಲೇನು ಕಾಂಡೆದ ಪೊರ್ತಗು ಒಂಜಿ ದೇವಸ್ಥಾನ ಗಡಪುರೇಡು ಬಂಡ ಅಕ್ಕಲ್ನ ಇಲ್ಲದ ಅಕ್ಕಲ್ನ ಪ್ರೋತ್ಸಾಹ ಅತ್ಯಗತ್ಯ ಅಂಚಾದುಪ್ಪನಾಗ ಮಾತೆರೆಗಳ ಈ ಜೋಕ್ಲೆಗಳ ಅಂಚನೆ ಇಲ್ಲದಕ್ಕಲೆಲ್ಲ ಮಾತೆರೆಗಳ ಈ ಕಾರ್ಯಕ್ರಮ ಭಾಗವಹಿಸಿದ ಮಾತೆರೆಗಳ ಎಡ್ಡಾವಡು ಬಂದು ಅಂಜನೆ ಬಾಲಗೋಕುಲ ಕಲ್ಪನ ಅಂಚನೆ ಈ ವ್ಯವಸ್ಥೆ ಮಲ್ತಿನ ಪೂರೆಗಳ ಎಡ್ಡಾವಡು ಬಂದು ನಿಂಗಳು ಈ ಎರಡು ಪಾತೆರನ್ನು ಮುಕ್ತಾಯ ಪಾತೆರ ಭಾರಿ ಖುಷಿ ಉಂಟು ಸುಕುಮಾರಣ್ಣ ಅಂಚನೆ ಮಂಜುನಾಥಾಚಾರ್ಯ ಭಾರಿ ಖುಷಿ ಉಂಟು ರಡ್ಡು ಪಾತೆರ ನೆಟ್ಟು ಯೋಗೀಶ್ ಸಾಲಿಯನ್ ಆರೊಂಜಿ ರಡ್ಡು ಪಾತೆರಡು ಬಂದು ಯಾನೊಂಜಿ ಕೇನುವುದಿಲ್ಲ ಈ ಬಾಲಗೋಕುಲ ನೆನೆ ಸ್ಟಾರ್ಟ್ ಮಾಡ್ತದೆ ಇಂಗ್ಲ ಮಂಜುನಾಥಾಚಾರ್ಯ ಮೇಲೆ ಸ್ಟಾರ್ಟ್ ಮಾಡ್ತಾರೆ ಅಂಚನೆ ಐದು ಬೊಕ್ಕ ಎಲ್ಲೆಲ್ಲೆ ಜೋಕುಲು ಮಸ್ತ್ ಜೋಕುಲು 30-35 ಜೋಕುಲಗೆ ಮುಲ್ಪದನೆ ಟೀಚರ್ ನಕ್ಲಂದತ್ತ ಆಂಡ ಟೀಚರ್ ನಕ್ಲೆ ಕಣೆ ಮುಲ್ಪ ಇತ್ನೇಟ ಕಲ್ಪಂದು ಬೈದರೆ ಅವಿನ ತೂದು ಎಂಕ್ಲೆಗೆ ಭಾರಿ ಖುಷಿ ಆಂಡು ಆ ಖುಷಿ ಆನೆಲ್ಲ ಕೊಡು ಎಣ್ಣ ಮನಸ್ಸಾಂಡು ಆ ಮಕ್ಕಳು ಇತ್ತಿನ ಮಾತಾ ಕಲರ್ದ ಒಂಜಿ ಡ್ರೆಸ್ ಮಾಡೋದು ಪೇರು ಅವು ಬಡ್ಚಿ ತೂಕ ಮಕ್ಕಳಿಗೆ ಒಂಜಿ ಕಲ್ಲರ್ ಡ್ರೆಸ್ ಕೊರ್ಕಾ ಮಾಡಿದೆ ನನ್ನ ಮನಸ್ಸಾಂಡು ಅವು ಎಣ್ಣಿದಿತ್ತೆ ಅವು ಎಣ್ಣೆ ಆ ನರಸಿಂಹ ದೇವರು ಇನ್ನಿಗಾಣಗ ಎತ್ತಾಯಿರಿ ಅಂಚ ಇತ್ತೆ ಮಾತ ಜೋಕುಲೆಗಳ ಒಂಜಿ ಸಮಾಸ್ತ್ರವನ್ನು ವಾಟರ್ ಬಣ್ಣ ಕೊರೊಂದಿಲ್ಲ ಸುರು ನರಸಿಂಹ ಪಕ್ಕಲೇರು ದಯ ಮಲ್ತದ ವೇದಿಕೆಡು ಜೋಕ್ಲೆಗೆ ಒಂಜಿ ಸಮವಸ್ತ್ರದ ಒಂಜಿ ವಿತರಣೆ ಮಲ್ಪೋಡು लक्ष्मी नरसिंह प्रह्लाद वरदा योग नरसिंह नारायण हरि गोविंद श्री हृदय निवासा जय नरसिंह श्री नरसिंह लक्ष्मी नरसिंह प्रह्लाद वरदा
श्री लक्ष्मी नरसिंह जय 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 श्रीवर प्रसाद जय सिंधूरा विनुता देवा कलियुग वरदा श्री नरसिंह नवनारसिंहर वैष्णव क्षेत्र श्री महाविष्णु दिव्य स्वरूप जगदली धर्मದ ರಕ್ಷಣೆ ಮಾಡಲು ಗೃಹದಲ್ಲಿ ನೆಲೆಸಿದ ಮಂಗಳ ರೂಪ ಜಯ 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 ಶ್ರೀ ಲಕ್ಷ್ಮೀ ನರಸಿಂಹ ಜಯ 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 ಶ್ರೀವರ ಪ್ರಸಾದ ಜಯ ಸಿಂಧೂರ ವಿನುತ ದೇವ ಕಲಿಯುಗ ವರದ ಶ್ರೀ ನರಸಿಂಹ ಪಿಂಡ ಬ್ರಹ್ಮಾಂಡವು ಅದುರಲು ಉಗ್ರ ರೂಪವನ್ನು ತಾಳಿದೆ ದೇವ ದುಷ್ಟ ಶಕ್ತಿಗಳ ನಶಿಸಿ ಭಕ್ತರ ಏಳಿಗೆ ಬಯಸಿದ ಮಹಾನುಭಾವ ಜಯ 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 ಶ್ರೀ ಲಕ್ಷ್ಮೀ ನರಸಿಂಹ ಜಯ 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 ಶ್ರೀವರ ಪ್ರಸಾದ ಜಯ ಸಿಂಧೂರ ವಿನುತ ದೇವ ಕಲಿಯುಗ ವರದ ಶ್ರೀ ನರಸಿಂಹ ಹರಿದಾಸರ ರಕ್ಷಣೆ ಹೊತ್ತು ಹೃದಯುಗದಲ್ಲಿ ಆಕೃತಿ ತಳೆದ ಜಯ ನರಸಿಂಹ ಆಶ್ರಿತ ಸದನ ಜಯ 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 ಶ್ರೀ ಲಕ್ಷ್ಮೀ ನರಸಿಂಹ ಜಯ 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 ಶ್ರೀವರ ಪ್ರಸಾದ ಜಯ ಸಿಂಧೂರ ವಿನುತ ದೇವ ಕಲಿಯುಗ ವರದ ಶ್ರೀ ನರಸಿಂಹ ಸಿಂಹನಾಗಿ ನಿಂತಿಹೆ ದೇವ ಮಹಾಕ್ಷೇತ್ರವೆಂದು ಅಹೋಬಿಲವನು ಭುವಿಯಲ್ಲಿ ಮೆರೆಸಿದ ಶ್ರೀ ನರಸಿಂಹ ಜಯ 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 ಶ್ರೀ ಲಕ್ಷ್ಮೀ ನರಸಿಂಹ ಜಯ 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 ಶ್ರೀವರ ಪ್ರಸಾದ ಜಯ ಸಿಂಧೂರ ವಿನುತ ದೇವ ಕಲಿಯುಗ ವರದ ಶ್ರೀ ನರಸಿಂಹ ಸಿಂಹಾಚಲದಿ ಚೆಂಚು ಲಕ್ಷ್ಮಿಯ ಸಹಿತ ನೆಲೆಸಿಹ ಕಲಿಯುಗ ವರದ ಬೇಡಿದ ವರವನು ನೀಡುವ ದೇವ ಪ್ರಹ್ಲಾದ ವರದ ನರಹರಿ ರೂಪ ಜಯ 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 ಶ್ರೀ ಲಕ್ಷ್ಮೀ ನರಸಿಂಹ ಜಯ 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 ಶ್ರೀವರ ಪ್ರಸಾದ ಜಯ ಸಿಂಧೂರ ವಿನುತ ದೇವ ಕಲಿಯುಗ ವರದ ಶ್ರೀ ನರಸಿಂಹ ಮಂಗಳಕರ ಹರಿ ಪಾನಕ ಪ್ರಿಯ ಹರಿ ಶ್ರೀ ಮಹಾಲಕ್ಷ್ಮಿ ಸನ್ನುತ ಶ್ರೀ ಹರಿ ಶ್ರೀಕರ ಶುಭಕರ ವರಾಹ ಶ್ರೀ ಹರಿ ಶ್ರೀ ಲಕ್ಷ್ಮಿ ಸಹಿತ ಅಂದದ ನರಹರಿ ಶ್ರೀ ನರಸಿಂಹ ಲಕ್ಷ್ಮೀ ನರಸಿಂಹ ಪ್ರಹ್ಲಾದ ವರದ ಯೋಗ ನರಸಿಂಹ ನಾರಾಯಣ ಹರಿ ಗೋವಿಂದ ಶ್ರೀ ಹೃದಯ ನಿವಾಸ ಜಯ ನರಸಿಂಹ ಜಯ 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 ಶ್ರೀ ಲಕ್ಷ್ಮೀ ನರಸಿಂಹ ಜಯ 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 ಶ್ರೀವರ ಪ್ರಸಾದ ಜಯ ಸಿಂಧೂರ ವಿನುತ ದೇವ ಕಲಿಯುಗ ವರದ ಶ್ರೀ ನರಸಿಂಹ ಅಂಚನೆ ನಮ್ಮ ಮೀಡಿಯಾದ ಶಿವು ಹೊಸ ಕುರಲ್ಡ್ ಮಸ್ತ್ ಒಂದು ಮಲ್ತನಾರು ಅರೆಗಲ ಎಂಗಲ ಧನ್ಯವಾದ ಅವೇ ತಂದೆ ನಮ್ಮ ಊರುಡು ಒಂಜಿ ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘ ಪನ್ಪುನಿನ ಒಂಜಿ ಮಸ್ತ್ ವರ್ಷದ ಒಂದು ಇತ್ತಿನ ಸಂಘನು ಪಿರ ಸ್ಥಾಪನೆ ಮಲ್ತನ ದೇವರಾಜ್ ಆಚಾರ್ಯ ಬೇರೆಗಲ ಎಂಕಲ ಲೆಕ್ಕಡು ಎಂಗಲ್ ತರಬಾಗ ಸೊಲ್ಮೆ ಸಂದ ಒಂದಿಲ್ಲ ದೇವರಾಜ ಆಚಾರ್ಯ ಬೇರೆಗಲ
ಭಾರಿ ಒಂದು ಎಡ್ಡೆ ವಿಷಯ ಮಲ್ತೊಂದುಲ್ಲೇರು. ನಮ್ಮ ಧರ್ಮ ಒರಿಯೋಡು ಪನ್ಪುನ ಉದ್ದೇಶ ಹೋಗಬಾರ್ದು ಮಾತ್ರ ಈ ಕಾರ್ಯಕ್ರಮವನ್ನು ಮಾತ್ರ ಮಲ್ತೊಂದುಲ್ಲೇರಾರು. ಅರ್ನ ಒವೇ ಒಂಜಿ ದುರುದ್ದೇಶ ಇಜ್ಜಂದೆ ಜೋಕ್ಲೆಗ್ ಪೂರೇರಗ್ಲು ನಮ್ಮ ಹಿಂದೂ ಸಂಸ್ಕೃತಿ ದಾದ ಪನ್ಪುಣ ತೆರಿಪಾವಡು ಪನ್ಪುಣ ಉದ್ದೇಶೋಡು ಆರು ಶಕ್ತಿ ಮೀರ್ದುಲ ಐನ ಪ್ರಯತ್ನ ಮಲ್ತೊಂದುಲ್ಲೇರು. ನಿಜವಾದಲ ಒಂದು ನಮ್ಮ ಒಂಜಿ ಲಕ್ಷ್ಮೀನಾರಾಯಣ ದೇವಸ್ಥಾನ ಒಂದು ಹೆಮ್ಮೆ ವಿಷಯ, ಭಾರಿ ಖುಷಿ ಆಂಡ್